ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ಚಾಕ್ ರೊಟ್ಟಿ ಮಲ್ತೊಂದುಲ್ಲೆ. ರೊಟ್ಟಿ ಪಂಡ ಅಂದು ನಮ್ಮ ಕಜಾರಿತ ರೊಟ್ಟಿ. ಕಜಾರಿ ಪಂಡ ಒನಸ್ತಾರಿ, ಇಂದು ಕಜೆ ಅತ್ತ್ ಒನಸ್ತಾನೆ ಬೊಲ್ದರಿ, ಬೊಲ್ದು ಟೈಪ್ ದಾರಿ ಬರ್ಪುಂಡತ, ಆ ಟೈಪ್ ದಾರಿ. ನಮ್ಮ ಒನಸ್ ಮಲ್ಪುನ ಕಜಾರಿ ಆತ. ಅಂಚ ಅಂದೊಂಜಿ ಅರಿ ಮಿಸ್ ಆತನ ಅಂಚ ಬೊಲ್ದರಿ. ಅಂಚ ಐತ ದಾದಾಂಡ್ಲ ತಿಂಡಿ ಮಲ್ತೆ ಮುಗಿಪುಂದು ಪಂತೇರ್ ಸಾಲ್ಯಾನ. ಅಂಚ ಇತ್ತೆ ಪೂರ ತಿಂಡಿ ಆಲ್ಮೋಸ್ಟ್ ಅದು ನೆಟ್ಟೆ ಮಲ್ಪೆರೆ ತೂವೊಂದುಲ್ಲೆ, ನೆಟ್ಟೆ ಮಲ್ತೊಂದುಲ್ಲೆ. ಬೊಕ ಈ ಅರಿತ ರೊಟ್ಟಿ ದಾಯೆ ಮಲ್ತೊಂದುಲ್ಲೆ ಪಂಡ ಮೀನ್ದ ಗಸಿ ಉಂಡು. ಮೀನ್ದ ಗಸಿಕಿ ನಮ್ಮ ಕಾವಲಿಡು ಪತ್ತಾದ್ ಮನ್ಪುನ ರೊಟ್ಟಿ ಮಸ್ತ್ ಶೋಕ್ ಆಪುಂಡು ಪಂಡ ಮಸ್ತ್ ಶೋಕ್ ಆಪುಂಡು. ಎಂಕ್ ಇಷ್ಟ ದುಂ ಇತ್ತೆ ಅತ್ತ್ ದುಂಬೆ ಇಷ್ಟ. ಒಂಜಿ ಎನ್ನ ಪೊಪ್ಪಗ್ಲ ಅಂಚನೆ ಮಸ್ತ್ ಫೇವ್ರೇಟ್ ಮೀನ್ದ ಗಸಿಲ. ಬೊಕ ಇಜ್ಜಿಂಡ ಪುಳಿಮುಂಚಿ ಗಸಿ, ಮೀನ್ದನೆ ಪುಳಿಮುಂಚಿ ಗಸಿ. ಕೋರಿದ ಗಸಿಟ್ ಆತೊಂಜಿ ಎಡ್ಡೆ ಆಪುಜಿ, ಮೀನ್ದನೆ ಆವೊಡು, ಸೂಪರ್ ಆಪುಂಡು. ಈ ರೊಟ್ಟಿ ಎಂಚ ಪಂಡ ಒಂತೆ ದಪ್ಪನೆ ಪತ್ತಾವೊಡು, ತೆಲುಪಾದತ್ತು ಒಂತೆ ದಪ್ಪ ಪತ್ತಾದ್ ಎಡ್ಡೆ ಕಾಯಿ ಆವೊಡು. ಎಡ್ಡೆ ಕಾಯಿದಾನಗ ಒಂಥರ ನಾರ್ಲಕ ಆಪುಂಡು, ಅವು ಬಾರಿ ಟೇಸ್ಟ್ ಆಪುಂಡು. ಬೊಕ ಇತ್ತೆ ದಾರಿಟ್ ಆತೊಂಜಿ ನಾರ್ ಆಪುಜಿ. ಬೊಕಲ ನುಪ್ಪುದರಿ ಆತ. ಈ ಕಟ್ ಸಾಂಬಾರ ರೇಷನರಿ ರೇಷನರಿಟ್ಲ ಆಪುಂಡು, ಬೊಳಂತರಿ ಅತ್ತು ಬೊಕ್ಕೊಂಜಿ ಬರ್ಪುಂಡು ಅತ್ತ ಬೊಲ್ದರಿ. ಇಜ್ಜಿನ ನಮ್ಮ ಕಟ್ ಸಾಂಬಾರರಿ ಸೇಮೆದಡ್ಡೆ ಪೂರ ಮನ್ಪು ಅಂಚಿನ ಅರಿಟ್ ಮನ್ಪೊಡು, ಬಾರಿ ಟೇಸ್ಟ್ ಆಪುಂಡು. ಅಂಟು ಇಜ್ಜಿಂಡ ಒಂಜಿ ಚೂರು ಒಂಜಿ ಬೊಳಂತೆ ಮಿಕ್ಸ್ ಪಾಡ್ಂಡ ಆಪುಂಡು. ಆಂಡ ಯಾನೊಂದು ನುಪ್ಪುದರಿಯ ಮುಗ್ಯಡ್ ಬಂದು ಅವೇನೆ ಜಾಸ್ತಿ ಪಾಡ್ದ್ ಮಲ್ತೊಂದುಲ್ಲೆ. ಸಾಲ್ಯಾನ್ ಗಾಯಶುಗು ಪೂರ ಆತೊಂಜಿ ಇಷ್ಟ ಅತ್ತ, ಅಂಚ ಅದೊಂದು ಇತ್ತೆ ಮಲ್ಪುನ ಬಾರಿ ಕಮ್ಮಿ ಆತು. ನಮ್ಮ ಎಲ್ಲಿ ಉಪ್ಪುನಾಗಂತೂ ವಾರಡ್ ಒಂಜಿ ಸಲ ಆಂಡಲ ಈ ರೊಟ್ಟಿ ತಿನ್ನೊಂದೇ ಇತ್ತ. ಸಾಲ್ಯಾನಿಗೆ ದಾದನ ಒಂಜಿ ಬಂದ ಬಂದಲ ಕಾಪುಂಡುಗೆ, ಆಯುಷಗು ಇಷ್ಟನೇ ಇಜ್ಜಿ, ಗಟ್ಟಿ ಗಟ್ಟಿ ಆಪುನೊಂದು. ಅಂಚ ಆಯುಷಿನಿ ಒನಸ್ ಮಲ್ತೆ, ಯಾನ್ ಎಂಕಂದೆ ಮಲ್ತೀನಿ ಇಂದು ರೊಟ್ಟಿ ಮೀನ್ದ ಗಸಿ ಇತ್ತಿನೆಗ್ ಬೋಡಾದ್. ಅಂಚ ಈ ರೊಟ್ಟಿ ತಿನ್ಪುನಾಂಡ ಒಂಚೂರು ಚಾಲ ಒಂತೆ ಜಾಸ್ತಿಯೇ ಬೋಡು, ಅಂಚ ಚಾಲ ಒಂತೆ ಜಾಸ್ತಿಯೇ ಮಲ್ದೆ. ಈ ಮೀನ್ದ ರೇಸಲ ಬಜಿ ಬೊಲ್ಲ ಎರೆ ಬಲ್ಲ ಒಂಥರ ದಪ್ಪ ದಪ್ಪ ಗಸಿ ಗಸಿ ಆವೊಡು, ಅವು ಬಾರಿ ಟೇಸ್ಟ್ ಆಪುಂಡು. ವಾ ಮೀನ್ದಲ ಆಪುಂಡು. ಅಂಚ ಒಂತೆ ಚಾಲ ಜಾಸ್ತಿ ಮಲ್ತದು ಒಂಜಿ ಆರಾಮಡ್ ಒಂಜಿ ಕುಲೊಂದು ರೊಟ್ಟಿ ತಿನ್ನೊಂದು ಚಾ ಪರ್ಪೆ ಬಂದು ದುಂಬುದ ನೆನಪುಲ ಆಪುಂಡು. ಎಲ್ಲಿ ಇಂಚ ಪೂರ ಮಲ್ತನ ಆಯುಷುಡ ಪನೊಂದು ಪನೊಂದು ಯಾನ್ ಚಾ ಪರ್ಪುನು ಎಂಕುಲು. ಅಂಚ ಎಂಕುಲು ಇಂಚ ಬಂದು ಎನ್ನ ಚೈಲ್ಡ್ಹುಡ್ ಮೆಮೊರಿನ್ ಪೂರ ಒರೊರ ಬಲ್ತ ಮೇಟ್ ಲಕ್ಕಿಯಡ ಎನ್ನ ಸ್ಟೋರಿನ್ ಪೂರ ಕೇನೊಂದು ಕುಲ್ಲುವೆ. ದತ್ತ ಮೇಟ್ ಮಿನಿ ಲಕ್ಕಿಯಡ ಕೆಬಿಯೇ ಕೊರ್ಪು ಜಾಯನಾತಿಗೆ ಇಪ್ಪುವೆ. ಅಂಚ ಇತ್ತ ಚಾ ಪೂರ ಪರ್ದಾಯ್ ಬೊಕ ಟಿಫಿನ್ ದಾವಡತ ಮೀನ್ದ ಸಾರ ಆಯ್ಕೊನೊಪ್ಪುನ ಇಜ್ಜಿ ಟಿಫಿನ್ಗ್. ಅಂಚ ಆಯ್ಗೋಸ್ಕರ ಮೂಲು ತೆತ್ತಿದ ಬುರ್ಜಿ ಮಂತೊಂದುಲ್ಲ. ಅವ್ಲು ಎಂಕ್ ಅಂಚ ರೊಟ್ಟಿ ಮಲ್ತುನ ಮೂಜಿ ಪೊರ್ತುಲ ರೊಟ್ಟಿಯೇ ಯಾವುಂಡು ಆತ್ ಇಷ್ಟ. ಅಂಚ ಒನಸ್ಗ್ ಆಯ್ ಮೀನ್ದ ಸಾರ್ಲ ಕೊನೊಪ್ಪು ಜೊತೆ ಮೀನ್ದ ಸಾರು ಇತ್ತುಂಡು. ಬೊಕ ನುಪ್ಪು ಕೊನವಡ್ ಪಂದ್ ಬುರ್ಜಿ ಮಂತೊಂದುಲ್ಲೆ. ಈ ಬುರ್ಜಿಲ ಎಂಚ ಮಲ್ಪುನು ಪಂಡ ಆಯ್ಗ್ ಯಾನ್ ನಮ ಇಜ್ಜ ನಾರ್ಮಲಿ ಬುರ್ಜಿ ಎಂಚ ಮಲ್ಪು ಪಂಡ ಟೊಮೆಟೊ ಪೂರ ಪಾಡ್ದತ. ಆಯ್ಗ್ ಟೊಮೆಟೊ ಪಾಡ್ರೆ ಬಲ್ಲಿ, ದಾಯೆ ಪಂಡ ಟೊಮೆಟೊ ಪಾಡಿ ಕೂಡ್ಲೆ ಒಂಥರ ಬುರ್ಜಿ ಒಂಥರ ಮೆದು ಮೆದು ಆಪುಂಡತ, ಒಂಥರ ಟೊಮೆಟೊ ನೀರು ಬುಡ್ಪುಂಬತ್ತ, ಅವು ಬಿಜಿ ಬಿಜಿ ಆಪುಂಡತ. ಅಂಚ ಆಯೆರೆ ಬಲ್ಲಿ, ಗಟ್ ಡ್ರೈ ಆವೊಡು. ಡ್ರೈ ಪಂಡ ತೆತ್ತಿಲ ಅಂಚಿನ ಬಜಿ ಪೊಡಿ ಪೊಡಿ ಆಯೆರೆ ಬಲ್ಲಿ. ನಮ್ಮ ತೆತ್ತಿ ಪಾಡ್ದಿ ಕೂಡ್ಲೆ ಅಪಗ್ಗನೆ ಎಂದು ಮಲ್ತಾಡ ಟೊಮೆಟೊ ಪೂರ ಪಾಡ್ದು ತೆತ್ತಿ ಪಾಡ್ಯಾಡ ಒಂಥರ ಬಜ್ ಬಿಜ್ಜಿ ಬಿಜ್ಜಿ ಆಪುಂಡು, ನಿಕ್ಲೆ ಡ್ರೈ ಇಂದು ಬರ್ಪುಜಿ. ಇಂಚ ಖಾಲಿ ನೀರುಳ್ಳಿ ಪಾಡ್ದು ನೀರುಳ್ಳಿದೊಂತೆ ನೀರಾಜಿ ಬೊಕ್ಕ ತೆತ್ತಿ ಪಾಡೊಡು, ಅಪಗ ಬುರ್ಜಿ ಡ್ರೈ ಆದ್ ಬರ್ಪುಂಡು. ಎಂಕ್ ನಿಜವಾದ್ ತೆತ್ತಿದ ಬುರ್ಜಿ ಆವಡ್ ಆಮ್ಲೆಟ್ ಆವಡ್ ಎಂಕುಲು ದುಂಬು ಟಿಫಿನ್ಗ್ ಎಂಕ್ಲೆ ಕೊರ್ತಿನ್ಲ ಇಜ್ಜಿ, ಕೊರೊಂದುಲ ಇಜ್ಜಾಂಡ್. ಎಂಕಲ ಇಷ್ಟ ಇಜ್ಜಿ ಆಯುಷ್ ಕೊರ್ರೆ, ದಾಯೆ ಪಂಡ ಅವು ಮಧ್ಯಾಹ್ನನ ಚೌಲಿ ಆದನಾಗ ಆತೊಂಜಿ ಟೇಸ್ಟ್ ಆಪುಜಿ. ಆಮ್ಲೆಟ್ ಬುರ್ಜಿ ಪೂರ ನಮ್ಮ ಬೆಚ್ಚ ಬೆಚ್ಚ ತಿಂದಿನನೆ ಟೇಸ್ಟ್. ಬೊಕ್ಕ ಗ್ಯಾಸ್ಟ್ರಿಕ್ಲ ಮಧ್ಯಾಹ್ನ ಮುಟ್ಟ ಬಂದ್ ಟಿಫಿನ್ ಉಪ್ಪುನ. ಇಪ್ಪಡ ಆಯ್ಗ್ ಇಷ್ಟ ಪಂದ್ ಅವೇನ್ ಮಂತೊಂದುಲ್ಲೆ. ಯಾನ್ ಪೂರ ಮಸ್ತ್ ಜನ ಕನಪೆರ್ ಪನ್ಪೆ. ಇಪ್ಪಡ ಆಯ್ಗ್ಲ ಬೋ ಇಷ್ಟ ಇತ್ತಿನ ತಿನೊಡತ ಪಂದ್ ಮಲ್ಪುದು ಮಲ್ತು ಕೊರ್ಪುನು. ಅಂಚಿ ನುಪ್ಪು ಕೊನೊಪುನೇ ಕಮ್ಮಿ, ಕೊನೊನಗೊರ ದಾಯೆ ಯಾನ್ ಅಂಚ ಇಂಚ ಪನ್ಪುನೊಂದು. ಅಂಚ ಐಕ್ದು ಶುಂಠಿ ಪೂರ ಪಾಡ್ವೆನ್ ಗ್ಯಾಸ್ಟ್ರಿಕ್ ಆವಂದಿಲಕ. ಬೊಕ್ಕ ಮೇಯ್ನ್ ಆದ್ ಪೆಪ್ಪರ್, ಬುರ್ಜಿಗ್ ಸ್ಪೆಷಲ್ ಟೇಸ್ಟ್ ಕೊರ್ಪುನೆ ಪೆಪ್ಪರ್. ಇತ್ತೆ ತೂವೊಂದುಲ್ಲರ್ ಯಾನ್ ತೆತ್ತಿ ಪಾಡ್ದ್ ಅಪ್ಪಗನೆ ಅವೇನ್ ಮಿಕ್ಸ್ ಮಲ್ಪುಜಿ, ಅಪ್ಪಗನೆ ಮಿಕ್ಸ್ ಮಲ್ತುನುಂಡತ ನಿಕ್ಲೆ ಪೊಡಿ ಪೊಡಿ ಆಪುಂಡು. ಅವು ಆಯ್ಗ್ಲ ಇಷ್ಟ ಆಪುಜಿ, ಆಯ್ಗ್ ಒಂಥರ ಪೊಡಿ ಪೊಡಿ ಆಯೆರೆ ಬಲ್ಲಿ, ಒಂಥರ ತಿಕ್ಕೋಡು ಒಂಥರ ಮಲ್ಲ ಮಲ್ಲ ಪಿಸ. ಅವು ಇಂಚೆನೆ ಒಂತೆ ಪೊರ್ತು ಬುಡ್ಂಡ ಪೆಪ್ಪರ್ ಪೂರ ಪಾಡ್ದ್ ಅಡೇಗೆ ಬುಡೊಡು. ಬೊಕ್ಕ ಉಪ್ಪು ಯಾನ್ ದುಂಬೆ ಪಾಡುವೆ ನೀರುಳ್ಳಿಗ್, ಅಪಗ ಇಡೀ ಮಿಕ್ಸ್ ಆಪುಂಡು. ಬೊಕ್ಕ ಪಾಡ್ಂಡ ಅವು ಅಲ್ಪ ಅಲ್ಪ ಉಪ್ಪುಂಡು. ಅಂಚ ಒಂತೆ ಪೊರ್ತು ಬುರ್ದು ಅಡೇಗೆ ಬಾಯಿ ಮುಚ್ಚಿದಿಂಡ ಮೇಲ್ದೆಲ್ಲ ಬೇಯ್ಪುಂಡು, ಅಡಿತ ಕಾಯಿ ಉಂಡು. ಐರ್ದ್ ಬೊಕ್ಕ ಒಂತೆ ಪೊರ್ತನ ಪೊಡಿ ಪೊಡಿ ಮನ್ಪೊಡು, ಅಪಗ ರೌಂಡ್ ರೌಂಡ್ ಆದ್ ತಿಕ್ಕುಂಡು, ಡ್ರೈಲ ಉಪ್ಪುಂಡು, ಟೇಸ್ಟ್ ಆಪುಂಡು. ಪೆಪ್ಪರ್ದ ಪೂರ ಮಿಕ್ಸ್ ಆದ್ ಮಸ್ತ್ ಟೇಸ್ಟ್ ಆಪುಂಡು. ಯಾನೆಕಡ್ ಪಂಡೆತ ಟಿಫಿನ್ಗ್ ಅಪ್ಪಗ ಅಪ್ಪಗನೆ ತಿನೋಡು ತೆತ್ತಿದ ಬುರ್ಜಿ ಆವಡ್ ಆಮ್ಲೆಟ್ ಆವಡ್ ಪಂದ್ ಆಮ್ಲೆಟ್ಗ್ಲ ಬುರ್ಜಿಗ್ಲ ಡಿಫ್ರೆನ್ಸ್ ದಾದಂದ್ ಎಂಕ್ ಗೊತ್ತುಜ್ಜಿ ಆಂಡಲ ನಿಕ್ಲ್ ಒಂಜಿ ಒಬ್ಸರ್ವ್ ಮಲ್ಪುಲೆ ಆಮ್ಲೆಟ್ ಕಾಂಡೆ ಮಂತುದು ಟಿಫಿನ್ಗ್ ಮಧ್ಯಾಹ್ನ ಕೊನೊಲೆ ಈ ನೀರುಳ್ಳಿ ಪೂರ ಉಂಡತ ಒಂಥರ ಕಲರ್ ಚೇಂಜ್ ಆಪುಂಡು ಒಂಥರ ಬ್ಲೂಯಿಶ್ ಗ್ರೀನಿಶ್ ಬರ್ಪುಂಡು ಸೈಡ್ ಸೈಡ್ ಪೂರ ಅವು ದಾದಂದ್ ಗೊತ್ತುಜ್ಜಿ ಅಂಚ ಆಪುಂಡು ಬುರ್ಜಿಡ್ ಅಂಚ ಆಪುಜಿ ಆಮ್ಲೆಟ್ ಅಂಚ ಆಪುಂಡು ಅಂಚ ಬುರ್ಜಿಲ ಆಮ್ಲೆಟ್ಲ ಸೇಮ್ ಪಂದ್ ಎಂಕ್ ಪನ್ರೆ ಆಪುಜಿ. ಇತ್ತೆ ಒವ್ವೇ ವಸ್ತು ನಮ್ಮ ಆರೋಗ್ಯಗ್ ಎಡ್ಡೆ ಅಂದ್ ಹೆಲ್ದಿ ಅಂದ್ ಅವು ಅವು ಒವ್ವು ಟೈಮುಗು ತಿನೊಡು ಎಂಚೆಂಚ ತಿನೊಡು ಅಂಚಂಚನೆ ತಿಂದಿನನೆ ಎಡ್ಡೆ ಅವು ಅತ್ತಂದಿನ ಟೈಮುಗು ಎಂಚೆಂಚನ ತಿಂದುಂಡ ಅವು ಐತ ಸೈಡ್ ಎಫೆಕ್ಟ್ ಲ ಇಪ್ಪು. ಆಯುಷನ ಟಿಫಿನ್ ತೂಲೆ ಬಾರಿ ಮಲ್ಲ ಉಂಡು ನೆಟ್ ಒಂಜರೆ ಸ್ಪೂನ್ ಉಪ್ಪು ಪತ್ತುನೆ ಬಂಗಡ ಅವ್ಲು ಯಾನ್ ಒತ್ತು ಒತ್ತು ಪಾಡುನ ಅವ್ಲು ಒರೊರ ಉಂತುವೆ ಕಿಚನ್ಡೆ ಇರ್ ಒತ್ತು ಒತ್ತು ಪಾಡೊಡು ಚೆನ್ನ ಕೈ ಕೂಡ ಐತುಲಾಯಿ ಪೋಪುಜಿ ನಾನಿ ಟಿಫಿನ್ ದೊತ್ತೊನ್ನಗ ಆತ್ ಪಂಡೆ ಆತಿಲ್ಯ ಟಿಫಿನ್ ಬೊರ್ಚಿ ಆತಿಲ್ಯ ಟಿಫಿನ್ ಬೊರ್ಚಿ ಇತ್ತೆ ಈ ಟಿಫಿನ್ ಏತ್ ನುಪ್ಪು ಪತ್ತು ಆಯೆ ಪನ್ನ ನುಪ್ಪು ಇಜ್ಜಿನಲ ಉಂಡಿನ ಉಂಡಿಲಕ ಆಪುಜಿ ತಿಂಡಿ ಕೊನೊಂಡ ದಾದ ಆಂಡಲ ಆಪುಂಡು ಅವ್ಲ ತಿಂಡಿ ಕೊನೊಪುನಾಂಡ ಒಂಜಿ ಟಿಫಿನ್ ಇತ್ತೆ ಪಲಾವ್ ದಾಲ ರೈಸ್ ಬಾತ್ ಪೂರ ಮಲ್ತುಂಡ ಒಂಜಿ ಟಿಫಿನ್ ಕೊನೊಡು ಆಪುಂಡು ಆ ರಡ್ಡ್ ಟಿಫಿನ್ ದ ಬದಲ ಒಂಜಿ ಟಿಫಿನ್ ಆ ಪರ್ಸದುಲ ದೀವೊಂದುಲ ಪೋಪುಜಿ ಒಟ್ಟಾರೆ ಈ ಟಿಫಿನ್ ಕಂತ ನಮ ಕೈಟ್ ಆ ಟ್ರೆಂಡ್ ದಲ ಬೊಡ್ಚಿ ದುಂಬುದನೆ ಯಾವು ದುಂಬತ್ತಿನ ಇಂಚಿನ ಕೆಬಿ ಆಂಡಲ ಬೊಕ್ಕತ್ತಿನ ಕೊಂಬತ್ತು ಪನ್ಪತ ಅಂಚೆ ನಮಕ್ ದುಂಬುದನೆ ಯಾವು ಸ್ಟೀಲ್ ದನೆ ಇತ್ತದ ಪರ್ಸ್ ಬತ್ತಿನ ಅವು ಬತ್ತಿನ ಪೂರ ನಮಕ್ ಬೊಡ್ಚಿ ನಮ ಐಟ್ ನಮಕ್ ಕಂಫರ್ಟೇಬಲ್ ಉಲ್ಲ ಯಾವು ಅಕ್ಲೆಗ್ ಇತ್ತೆ ಒಟ್ಟಾರೆ ಜೋಕ್ಲೆಗ್ ಒರಿ ಅಂತೂಯಿನ ಕುಡೊರಿಲ ಅಂಚನೆ ಬೋಡುಂದು. ಯಾನ್ಲ ಪಿದಾಡಿಯ ಪೊರ್ತಾಂಡ್ ಎಂಕ್ಲ ನನ ಬಯ್ಯ ಬಯ್ಯ ದಿಕ್ಕಗ ಐನ್ ನಿಮಿಷ ಇತ್ತೆ ಬಲ್ತುದ ಆವೊಡು ಬಯ್ಯ ತಿಕ್ಕುವೆ ಪಂಡಿ ಬೊಕ್ಕ ಯಾನ್ ಬಯ್ಯ ವ್ಲಾಗೆ ಮಲ್ದಿಜಿ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಲ್ತೊಂದು. ಮಾತೆರೆಲ್ಲ ಸೊಲ್ಮೆಲು ಪುಲ್ಯ ಕಾಂಡದ ಸೊಲ್ಮೆಲು ಇತ್ತೆ ನಮ್ಮ ಸಜ್ಜಿಗೆ ಹಿಡ್ದು ಶುರು ಮಲ್ಪೊಡು. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಐತಾರ ಐತಾರ ಫುಲ್ಲ ಕಾಂಡನೆ ಪೂರ ಫ್ರೆಶ್ ಆತ ಅದೇ ಪಂಡ ಕೋಡೆ ಗ್ರಹಣ ಕೋಡೆದ ವ್ಲಾಗ್ ಮಲ್ತಿಜ್ಜಾನ ಇನಿಲ ಬೇಸೊಪ್ಪು ಇನಿಲ ಇತ್ತೆ ಕಾಂಡೆಲ ಲಕ್ಕದು ಅರ್ತದು ಒಚ್ಚಿದು ದೇವೆರೆ ದೀಪ ದೀದಾಂಡ್ ಅಂಚೆನೆ ಜಲ ಮಾತೆರ್ನಲ್ಲ ಮಾತೆರ್ನ ಜನ ಸಾಲೆ ಅಲ್ಲಲ್ಲ ಜಲ ಕಾಣಿ ಮೆತ್ತೆಲಕಿನಿ ದೇವೆರೆ ದೀಪ ಪೂರ ದೀದಾಂಡ ನಂಜಿ ಸಜ್ಜಿ ಎಲ್ಲ ಚಾಲ ಮಲ್ಪುಗ ಕೋಡೆ ಮೂಜಿ ಕೋಡೆ ಮಧ್ಯಾಹ್ನ ಉಂತಿನ ಬೊಕ್ಕ ದಾಲಜ್ಜಿ ರಾತ್ರೆ ದಾಲಜ್ಜಿ ಯಾಂದಾದ ತಿಂತೆ ರಾತ್ರೆ ರಡ್ಡು ಪರ್ಂದಿಲ್ಲ ಒಂಜಿ ನೀರು ಬರ್ತಾರೆ ನೀರ್ಲ ಬರ್ತುಜಿ ತೋಜುಂಡು ಬೇಸೊಪ್ಪು ಕನಪೆ ನೋಡ ಕಾಂಡೆ ಕಾಂಡೆ ನೈತಾರ ಇಬ್ರು ಪೂರ ಕ್ಲೀನ್ ಉಂಡು ಬಾರಿ ಇಲ್ಲೊಂಜಿ ಕ್ಲೀನ್ ಇತ್ತರ ಹ್ಯಾಂಡಿಲ್ ಒಂಜಿ ದಾದನ ಒಂಜಿ ನೆಮ್ಮದಿ ಒಂಜಿ ಕಲೆ ಇಲ್ಲ ಸೀಟ್ ಬುಡ್ಚಿ ಎಲ್ಲಿ ಸಾರು ಉಂಡು ಫ್ರಿಜ್ ಬೊಕ್ಕ ಕೆಲವು ಪೂರ ಇಚ್ಚಿನೇನು ಒಂದು ಸಾರು ಪೂರ ಇತ್ತಿನ ಫ್ರಿಜ್ ಹಿಡ್ದಿದ್ದು ಕದಿಕೆ ಪಾರ್ದಿತ್ತೆ ಇಂಚಂದ ಅಂಚೆನೆ ಫ್ರಿಜ್ಜಿದ ಮಿತ್ತಿಗೆ ಕದಿಕೆ ದೀತೆ ತೂಕ ಇನ್ನಿತ್ತ ದಿನ ಐತಾರ ಹೆಂಚೆಂಚ ಪೋಪುಂಡು ಬಂದೆ ಮತ್ತು ಇತ್ತಿನ ಡ್ರೆಸ್ ಅಂಚೆನೆ ನೀರ್ ಬಾಯ್ತೊಂದು ಇತ್ತಿನ ಡ್ರೆಸ್ ಚಂಡಿ ಮಲ್ತುನು ಎನ್ನಡೆ ಉರ್ಚಿ ಉರ್ಚಿ ಸಪುರ ಆವ ತೋರಾವ ಸಪುರ ಬುರ್ಚಿ ತೋರ ಯಾವ ಇನಿ ಸಾಲಿ ಸಜ್ಜಿಗೆ ಯಾವ ಎಣ್ಣೆ ಉದ್ದಿನ ಬೇಳೆ ಸಾಸಿವೆ ಯಾನ್ ಇಂಜನ ಪಂದ್ರೆ ಬಾಯ್ದಿತ್ತೆ ಮೊಕ್ಕಡಿ ಹೆಂಚಿನ ಸೂಟಿ ಜಜ್ಜು ಶುಂಠಿಯನ್ನು ಜಜ್ಜಿ ಹಾಕಬೇಕು. ಏನು ಮಾತ ಇತ್ತೆ ಇಲ್ಲ ಸಜ್ಜಿಗೆ ಮಲ್ಪೋರು ಕಮೆಂಟ್ ಮಲ್ಪಿದ್ದ ಯಾಕಂದ್ರೆ ಎಷ್ಟೋ ಜನ ಬುದ್ಧಿ ಗೊತ್ತಿಲ್ಲ ಇಲ್ಲ. ನಾಲ್ಕು ರಾತ್ರಿ ಒಂಜಿ ಗಂಟೆ ಸ್ಟಾರ್ಟ್ ಆಯಿನ ಬರ್ತಾ ಕಾಂಡ ಐನೂರು ಗಂಟೆ ಮುಟ್ಟಿತ್ತು ನಿಮಗೆ ಹೆಂಗ್ ಗೊತ್ತು ಹೆಂಗ್ ಒಂಜಿ ರಡ್ಡರೆ ಗಂಟೆ ಒಂದು ಚೆಡಿಲು ಬಂದು ಇನ್ನೂ ಆಟ ಆಫ್ ಮಲ್ಪನಾಗ ಲಕ್ಕ ಮುಕ್ಕಳು ಎರಡು ಜನ ಅವು ಮಾತ್ರ ಗೊತ್ತು. ಏ ಗಂಟೆ ಮುಟ್ಟಿತ್ತು ನೀವು ಅಂಚಿನ ಅಂಚಿನ ಜಡಿಗೊಲ್ಲ ಬರ್ಸ ಈ ಬೈದಿಜ್ಜಿ ಅಂಚಿನ ವರ್ಷ ಬೈದು ಕೋಡೆ ರಾತ್ರಿ ಮುರಳಿ ಶನಿ ಶನಿವಾರ ವರ್ಷ ಅವ ಎಂಕುಲು ದೇಖಬೋದಿತ್ತ ಕುದ್ರೋಳಿ ತೋರ್ಸಜ್ಜಿಗೆ ಉದ್ದಿನ ಬೇಳೆ ಸಾಸಿವೆ ಗುರಿ ಉದ್ದಿನ ಬೇಳೆ ಕಡಲೆಬೇಳೆ ಕಡಲೆಬೇಳೆ ಬೊಚ್ಚಿ ಒಂಜಿ ಖಾರ ನೀರು ಕೊಡ ಬೆಚ್ಚ ಮಲ್ದಿಪ್ಪು ನೆನಪೇ ಕದಿಕೆ ಪಾರ್ ದಾಂಡಲ ಧರ್ಮ ಬುಚ್ಚು ಗ್ಯಾಸ್ ಇಂಚ ಕುಡ ಕೊದಿಪೆರೆ ಏತ್ ಗ್ಯಾಸ್ ಬೋಡಿಯೇ ಇತ್ತೆ ಹೋಟೆಲ್ ಅಂಗಡಿ ಪೂರ ಅದಕ್ಕೆ ಬಾರ್ದೆ ಲೆಕ್ಕೆ ಅದಕ್ಕೆ ಬಾರ್ದೆ ಇದೆ ನಮ್ಮ ಬೆಚ್ಚ ಮಲ್ಪುನ ಅವೇ ಟಾಂಕಿದ ನೀರತ್ತ. ಅವು ಪಂಡ ಬೇಯ್ತಿನಕ್ಕೆ ಮಾತ್ರ ಗ್ರಹಣ. ದೀಪ ಅಜ್ಜಿಗೆ ಪಿದಾಯ್ತಿನ ಪೂರ ಇಜ್ಜಿ. ದೀಪ ದೀಪ ಕೈಕ್ ತೆಕ್ಕಾರ ಉದ್ದಿನ ಬೇಳೆ. ಉದ್ದಿನ ಬೇಳೆ, ಸಾಸಿವೆ, ಈಗ ಕರಿಬೇವು. ಅಂಚ. ಒಂದು ಅರ್ಧ ನೀರುಳ್ಳಿ. ಅಂದಿತ್ತೆ ಹೋಟೆಲ್ ಪೂರುತ್ತೆ. ಇಜ್ಜಿ. ತಿಂಗಳು ಕಟ್ಟದ ಸಾಂಬಾರು ಪೂಜಾ ಆಯ್ತು. ಎನ್ನ ದೆಪ್ಪುವನ ಕೂಡ. ಹಾ? ಎನ್ನ ದೆಪ್ಪುವನ. ಪೂರ್ಣದಾದ ನಮ್ಮವರು ಉಂಟು. ನಮ್ಮವ್ರು ಮಧ್ಯಾಹ್ನ ಮಧ್ಯಾಹ್ನ ಒನಸಿಗೆ ವೆಜ್ ಸಾಂಬಾರು ಉಪ್ಪುಜಿ, ಕಾಂಡದ ಸಾಂಬಾರು ನನ್ನ ತಿಂಗಳು ಕಟ್ಲೋರಿಯರೆ ಸಾಂಬಾರು ಇಜ್ಜಾಗೆ ಎಲ್ಲ ಸಾಂಬಾರು ಇಜ್ಜಾತೆ ಚಟ್ನಿ ಆವ. ಒಳ್ಳೆ ಫ್ರೈ ಮಾಡಬೇಕು ಇದನ್ನು. ಒಳ್ಳೆ ಫ್ರೈ ಮಾಡಿದ್ರೆ ಸಜ್ಜಿಗೆ ಹಾಕ್ಬೇಕು ಆಮೇಲೆ. ಯಾಕೆ ಅದು ಒಳ್ಳೆ ಫ್ರೈ ಮಾಡುದು? ಇಲ್ಲಾಂದ್ರೆ ಅದಕ್ಕೆ ಬೆಚ್ಚ ನೀರು ಬೇಡವಾ? ಬೆಚ್ಚ ನೀರು ಬೇಡವಾ? ಹ? ಬೆಚ್ಚ ನೀರು ಬೇಡ. ನನ್ಗೆ ಗೊತ್ತಿದ್ದ ಪ್ರಕಾರ ಸಜ್ಜಿಗೆ ಹಾಗೆ ರೋಸ್ಟ್ ಮಾಡಿದ್ರೆ ಅದಕ್ಕೆ ಬೆಚ್ಚ ನೀರು ಹಾಕ್ಲಿಕ್ಕೆ. ನಮ್ದು ಬೇಸರ ಅಲ್ಲ. ಎಂತದ ತಿನ್ಲಿಕ್ಕೆ ಆದ್ರೆ ಆಯ್ತು. ತಾರಾಯಿ. ತಾರಾಯಿ ಬೇಕು. ಒಂದು ತೆಂಗಿನಕಾಯಿ ಉರಿ ತುರಿ ಇದು ಮಾಡು. ಬೇರೆ ತಾರಾಯಿ ಬೋಡ? ಬೇರೆ ಬೇರೆ ಬೇರೆ. ತಾರಾಯಿ ಬೋಡ? ತಾರಾಯಿ ಬೋಡ. ಯಾವ ನಾನು ಸಜ್ಜಿಗೆ ಬಿಟ್ಟು ಸಜ್ಜಿಗೆ ಮಾತಾರೆ ಗೊತ್ತಿಪ್ಪು ಮಲ್ತಾರೆ ನಾನು ತೆಕ್ಕಾವೆ. ಬೊಕ್ಕೊಂಜಿ ದಾದ ಗೊತ್ತುಂಡ? ನಾ ಯಾನ ಟಾಂಕಿಗೆ ಕದಿಕೆ ಪಾಡವೆ ಕದಿಕೆ ಗೊತ್ತೆ ಸಾಲೆ ಅಂಡ ಟಾಂಕಿ ಪಾಡ್ಲೆ ದಯಪಣ ಮತ್ತೆ ಫೇಸ್ ಕ್ಲೀನ್ ಆಗಿದ್ದು ಪೂರ ಮಲ್ತ ನೀರು ಆಗುವೆ ಆಯ್ತು. ಅಂಡ ಟಾಂಕಿ ದೆಕ್ಕೊಡು ಲಕ್ಕಿ ಲಕ್ಕನ ಟಾಂಕಿ ದೆಕ್ಕೊಡು ಅಂತೆ ಸಾಲೆ ದೆಕ್ಕಿದೆ ನಾಲ್ಕೊಡು ತು ಲಕ್ಕ ನಾನೆ ಕರೆಂಟ್ ಇಜ್ಜೆ. ನೀರು ಪಾಡು, ನೀರು ಪಾಡು ಮೆಂಚ ಅಂಚೆ ದೆಕ್ಕಿಜೇರು ಅದೇ ಚೌನೀರೆ ಪಾಡ್ನೆ ಅಂಚ ಟಾಂಕಿ ದೆಕ್ಕಿಜೇರು ನೀರ ಟಾಂಕಿ ದೆಕ್ಕುದೆ. ಇದು ಇಜ್ಜೆ ಕರೆಂಟ್. ಗ್ಯಾಸ್ ಮಲ್ಪುನಂದು ಮಾರೆ ಚೋ ಇಂದು ಮಲ್ಪೆರೆ. ಎಂಚಿನೆ ಕರೆಂಟ್ ಕಟ್ಟು ನಿನ್ ಗಡಿ ಗಡಿ ಒಚ್ಚಿದು ಬಚ್ಚುಡು ಸಕ್ಕರೆ ಒಚ್ಚ. ಯಾನ್ ದಾಯ ಮಲ್ಪರ ಹೋಯ್ನ ಅಂಡ ಈ ಮಲ್ಪಂಡ ಪತ್ತು ಪತ್ತಾರೆ ಅವು ಜಾತಿಕನ ಇಂದು ಬಂಜಿದ ಗುರಿ ಗೋಡೆ 4 ಗಂಟೆ ಉಂಟು ನಾನು ಅದಕ್ಕೋಸ್ಕರ ಇದೇ ಹೋಗ್ಬೇಕು. ಉಪ್ಪು ಪಾವಡೆ ನೇ ಚೀಪೆ ಸಜ್ಜಿಗೆನ ಚಪ್ಪೆ ಸಜ್ಜಿಗೆನ? ಚಾ ಮಸ್ತ. ಚಾಯ್ ಎನ್ನ ಇದಾಣ ಅದಕ್ಕೆ ಉಪ್ಪು ಪಾವಡ. ಸಜ್ಜಿಗೆ ಅಂಡ ಬೇಗ ಹಾಕು. ಸಜ್ಜಿಗೆ ಚಾಣ ಬಾಕಿದ ಬ್ರೋ ಇಂಚಿನ ನಮ್ಮ ಎಲ್ಲ ಇತ್ತೆಲ್ಲ ಸಜ್ಜಿಗೆ ಹಾಕುಂಡು. ಕಂಪ್ಲೀಟ್ ತಿಂಗಳು ಕೊಂಚ ರಡ್ಸಲ ಗ್ಯಾರಂಟಿ ಹಾಕುಂಡು. ನಮಕ್ ಸಜ್ಜಿಗೆ ಸಜ್ಜಿಗೆ ಭಯಂಕರ ಖರ್ಚಿ ನಮಕ್. ಎಂತ ಹೋಟೆಲ್ ಅಂತದ್ದು ವಾರ ಹೋಗಿ ಸಜ್ಜಿಗೆ. ಸಜ್ಜಿಗೆ ತಿಂದಿದ್ದು ಸಜ್ಜಿಗೆನು ಕರಪುನ ಬೇಲೆ ಒಂದುಂಡು ಮೂಲು. ಪುರುಷಪುರ ಉಂಡಿ. ಮುನ್ನದ ಅಪ್ಪಗನ ಎತ್ತಂಡಿಯೇ ದಾದ ಗೊತ್ತುಂಡ ನೆಟೆ ತೋಜ ಒಂಜಿ ಮಲ್ಲ ಬೇಷನ್ ಇತ್ತುಂಡ ತಾ ಟಬ್ಬು ಟಬ್ಬು ಐಟ್ ಸರ್ಪುಡು ಬಾರ್ದಿತ್ತೆ ಕುಂಟು ಬೇಷನ್ ರಡ್ಡು ಟಬ್ಬು ರಡ್ಡು ಭಾಗ ಆತನ್. ಸುಮಾರು ವರ್ಷ ಆಂಡ ಆಯ್ತದ ತಂದು ಇತ್ತೈಕೆ ಏತ್ ರೇಟ್ ಇಪ್ಪು ದಾದಾ. ಬಜ್ಜೆಯನ್ನ ಬಾರ್ದರೆ ತಿರ್ತು ಬೂರ್ನ ಪಲ್ಲೆ. ಇತ್ತತ್ತ. ಪರ್ದೋದು ಬೈದಿರು. ಪರ್ಂದಡ್ ಇಂದ ಟಾಂಕಿ ದೆಕ್ಕುನ ಹೊಸ ಸ್ಟೈಲ್ ಏನಂತೂಲ ಮುಲ್ ದೊಂಬುಡು ಗುಲ್ಲಾದಿನಿ. ಅರೆಗ್ ಬೋರ್ ಆಪುಂಡು ಐಕೆ ಏನಂದು ದೊಂಬುಡು ಗುಲ್ಲಾದಿನಿ ಇಂದೆ ಪೋಪೆ ತೂಲೆ ದೊಂಬೂರು ಒಂಜಿ ಕನಿಕರ ಇಜ್ಜೆರೆ. ಟಾಂಕಿ ದೆಕ್ಕದು ಬತ್ತದಿತ್ತೆ ಮೂಲು ಇನ್ವರ್ಟ್ರಿಗೆ ನೀರು ಆಯ್ತಂದಿಲ್ಲೇರು. ನಿಂಗಲ ಬೊಲ್ಲ ಗುಸಾರೆ ಇಜ್ಜಿ ನುಪ್ಪೆ ತಿನ್ ಪೂಜೆ ಅಲ್ಲ ಉಂಡ್ಕುಂತುಲ ಬಕ ಬಕ ಬೇಲೆ ಇಜ್ಜಂದಿನ ಯಾವ ದಾದನ ಮಲ್ದೆಗೆ ಅತ್ತ ಅಂಚದ ತಾರೆ the ತಾರೆ ಎಲಿ ನಾಡುನು ಸಾಲ್ಯಾನ್ ಸುಮಾರು ಪ ಸುಮಾರು ಕೆಯಿ ಪೂರ ಕೊಯ್ಯೇರೆ ಎಂಗಲ ಕೆಯಿ ಈ ಸಲ ಮಸ್ತ್ ಬಗ್ಗುದು. ಕೋಟದ ಗಾಳಿ ಬರ್ಸೋಕೆ ಎಂಗಲ ಕೆಯಿ ಪೂರ ಬಗ್ಗುದಿತ್ತು. ನಂಚ ಒಂತೆ ಕೊಯ್ಲು ಮಲ್ತೇರ್ ಅತೆ ಒಂತೆ ಕೊಯ್ಲು ಮಲ್ತೇರು ಇನ್ವರ್ಟ್ರಿಗೆ ನೀರು ಪರ್ಪದು ಇತ್ತೆ ಮೂಲು ತಾರೆ ಒಕ್ಕೊಂದುಲ್ಲೇರು. ಇಂದೇಗ್ ಬೇನೆ ಪುಂಡಿಯೇ ಅವು ಕಲ್ಪ ವೃಕ್ಷ ಮಿತ್ತರ್ದು ಬೈದಿನ ಇರೀ ನಮ್ನೆ ಎಲಿ ನೋಕ್ಕೊಂದು ಐಕ್ ಕತ್ತಿಡು ಕೊಡತಾರಡ ತಿಕ್ಕಂಡ ಎಲಿ ಮಿತ್ತು ಮಿತ್ತರ್ಲೆ ಕುಬೆ ಒಂಜೊಂಜೆ ಕುಬೇಕು ನದಿ ಓಡ ಕುರ್ಸು ಅತ ಪೆರದನಾವ ಎಲಿ ಉಂಡುಗೆ ನೀವು ದೆಪ್ಪೊಲಿಯಾ ಬೇನೆ ಪೂಜೆ ಐಕ್ ತಾರ ಯಾಪುಂಡ ಯಾವ್ದು ಎತ್ತಂಡ ಎಲಿ ಒಲಿಯ ಮಿತ್ತ ಬೇರೆ ಗೊತ್ತು ಬುಲ್ಪು ನೋಟಾರ. ಅಂದದೆ ಸೋನು ಮೋಲ್ ಪಂತಿನಿಗೆ. ಏ ಆಲೆಂಚ ಬನ್ನಿ ಪಪ್ಪ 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 ಮೂಲೆ ಎಲ್ಲಿ ಉಂಡು ಕುಯ್ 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 ಅನ್ಪುಂಡು ಅದೇ ಕಲಿ ಒಲ್ಲಾಗು ಸರಿ ಇಜ್ಜೆ ಓಲೆ ಬೊಲ್ಲೆ ಬೊಲ್ಲ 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 ಬರ್ಪುನೆಜ್ಜೆ ರಾಕಿ ರಾಕಿ ಬರ್ಪಿನ ಹೆಜ್ಜಿ ಅಲ್ಲ ತೀರು ಜೈಕ ಪಾಪ ದಾಲ ತಿನ್ಪು ಚಲೋ ಬಚ್ಚಿ ತಿಂತುಲಾಗೆ ಕುಂಡ್ರು ಅವಲ ಕೆತ್ತೆ ಬೊಲ್ಯ ದಾದ ಪುಂಜಿ ಜಾಗ ಸಿಂಬಲ ಕಾನೆತ್ತೆ ಸಿಂಬಲ ಕಾನಾಗಂಬೆಲ ಇಂಚಿನ ಅವಸ್ಥೆ ಅಂದು ಬೊಲ್ದು ನಾಯಿ ಗಡಿ ಪೂಜಾ ಅಂದಿಯೇ ಎಲ್ಲಂಟೆ ಸಜ್ಜಿಗೆ ತಿನ್ನದು ದಾದ ಬೇಲೆ ನಿನ್ನ ಗುರ್ತೇ ಆಲ್ತಲ್ಲ ನಾನು ಕಲಿ ಬರ ಕಲಿವತ್ತಿ ಜಿನ್ನಲ ತೆಲಿ ಬರು ಒಂಜಿ ಗಂಟೆ ಅನ. ಗೊತ್ತುಂಟು ಮೂರ ಮೂರು ವ್ಯಾನ್ ಒಂಜಿ ಮೀನಾ ಎಲೆಲ್ಲ ಕೊಬ್ಬು ಹತ್ತಿರ ಮೂರು ಮಲ್ಲ ಕೊಬ್ಬು ನಾವು ಎಲೆಲ್ಲ ಕೊಬ್ಬು ಇರಗಿತ್ತು ತೆಲಿ ಯಾವುಜಾ ಉಂಟು ನಾನು ಪುರ್ಕರ್ ಒಂದುಂಡು ಅದ ಆ ವಿಡಿಯೋಗೆ ಈ ವ್ಲಾಗನ್ನು ಮುಗಿಪುಗ ರಡ್ಡು ದಿನತ ನಾನು ಎಲ್ಲೆಡ್ದಕ್ಕ ಫ್ರೆಶ್ ವ್ಲಾಗ್ ದೊಟ್ಟಿಗೆ ತಿಕ್ಕಗ. ಬಾಯ್.